ಯಾನ್ ಡೈಲಿ ವ್ಲಾಗ್ ಪಾಡುನ ಅತ್ತ ಮಲ್ಲ ಯೂಟ್ಯೂಬರ್ ಆತಜಿ ಬಕ್ಕ ಎಂಕಲ್ನ ಪೂರ ಸಾಮಾನ್ಯ ಜನ ಎಂಚ ಜೀವನನು ನಡೆಸವೆರ ಅಂಚೆನೆ ಎನ್ನ ಜೀವನ ಇಗುಲು ಏನು ನೋಡ್ಚಿ ಯಾನ್ ಅಟಿಲ್ದ ವಿಡಿಯೋ ಮಲ್ಪನಿ ಯಾನ್ ಇಡೀ ದಿನಲ್ಲಿ ಕಿಚನ್ ಇಡೀ ದಿನಲ್ಲಿ ಇಲ್ಲದನೆ ಬೇಲೆ ಮಲ್ಪೆ ಪಂದ್ಯ ಅನ್ನೋತ್ತು ಏನು ನೋಡಿ ಇತ್ತೆ 16 ವರ್ಷ ಅವನ್ ಬತ್ತಂಡು ಈ ಒಂಜಿ ಸಾರಿಗ್ ಜಾಸ್ತಿ ಜನ ಅನ್ಪರೆ ಐಟು ವ್ಯೂಸ್ ಪೋಪುಜಿ ನಮಕ್ ವ್ಯೂಸ್ ಬುಡ್ಚಿ ನಮಕ್ ವ್ಯೂಸ್ ಆಗತ್ತೆಜಿ ನಮಕ್ ಖಾಲಿ ನೆಮ್ಮದಿದ ಜಾಗ ಎನ್ನ ಕಿನ್ನೊಡ್ದಿಂಚಿದ ಮಸ್ತ್ ಮೆಮೊರೀಸ್ ಉಂಡು ಈ ದೇವಸ್ಥಾನಡ್ ಬಗ್ಗೆ ಕೆಲವರು ಅನ್ಪೇರು ಈಶ್ವರ ದೇವರನ್ನ ಎದುರುಡು ಗರ್ಭಗುಡಿದ ಎದುರುಡು ಭಜನೆ ಅಲ್ಪುಜರಿಗೆ ವಿಷ್ಣು ದೇವರ ಇತ್ತೆಡ ವಿಷ್ಣು ದೇವರನ್ನ ಗರ್ಭಗುಡಿದ ಎದುರು ಭಜನೆ ಅಲ್ಪರಿಗೆ ಅಂಚ ಇನಿ ಎಂಕಲ್ 5:30ಗೆ ಬರ್ಪ ಪಂಡ ದಿವಸ ಫೈನಲಿ 7 ಗಂಟೆ ಕರೆದಿದ್ದು 6 ಬಂತೀರಿ 7 ಗಂಟೆ ಮುಟ್ಟಲು ಉಡುಪಿ ಕೃಷ್ಣ ಮಠ ಬುಡುಂಡ ನಮ್ಮ ಮುಲ್ಪನೆ ಆತೀನಿ ಉಡುಪಿದ ಬಾಗೋಡು ಲಕ್ಷ ದೀಪೋತ್ಸವ ನಂದಿ ದೇವರದಲೆ ನಂದಿ ದೇವರನಕ್ಕೆ ಬಿಟ್ಟು ಏನ ಪಂಡಲವು ಪ್ರಾಪ್ತಿ ಆಪುಂಡೊಂದು ಅನ್ಪೇರು ಮಾತೆರೆಗ್ಲ ಸೊಲ್ಮೆಲು ಯಾನ ನಿಕ್ಲೆ ನಮ್ಮೊಕ್ಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ತುಡರದ ಬಲ್ಪು ಇನಿ ಕಾಂಡೆನೆ ಪೂರ ಬಾರಿ ಶೋ ಕುಡೆ ರೆಡಿ ಆಯ್ತೆ ಎಂಕಲ್ನ ಇಲ್ಲದ ಇಲ್ಲೊಕ್ಕೆಲಾದ ಮೂಜಿ ವರ್ಷ ಆಪುಂಡು ಮೇ 14-15ಗೆ ಎಂಕಲ್ನ ಇಲ್ಲದ ಇಲ್ಲೊಕ್ಕೆಲ ಆತೀನಿ ಆಂಡ 14-15ಗೆ ಎಂಕಲ್ ವರ್ಷಲ ಗಣಹೋಮ ಮಲ್ಪುವ ಪೋಯ್ ವರ್ಷಲ ಆ ತಾರೀಕಿಗೆ ಎಂಕಲೆಗ್ ಗಣಹೋಮ ಇಲ್ಲಡ್ ಮಲ್ಪೆರೆಗ್ ಆತಜಿ ಆಯ್ಡ್ ಬಗ್ಗೆ ಎಂಕಲ್ ಬೇತೆ ದಿನ ಕೇಂದು ಬಟ್ರಡ ಕೇಂದು ಗಣಹೋಮ ಮಲ್ಲ ಅಂಚೆನೆ ಈ ವರ್ಷಲ 14-15 ತಾರೀಕು ದಾಣ ಎಂಕಲೆ ಗಣಹೋಮ ಮಲ್ಪೆರೆಗ್ ಭಟ್ರು ಒಡೆಗ ಪೋದಿತ್ತೇರು ಹಿಂಚ ಫ್ಯಾಮಿಲಿ ದೊಟ್ಟು ಪಿದೆ ಪೋದಿತ್ತೇರು ಎಂಕಲೆಗ್ ಒಂಜಿ ಆಸೆ ಏನ ಪನ್ನಡ ಸುಧೀಂದ್ರ ಉಪಾಧ್ಯಾಯ ಆರ್ ಭಟ್ರು ಎಂಕಲ್ನ ಇಲ್ಲದ ಅವಡು ಎನ್ನ ಅಮ್ಮನ ಇಲ್ಲದ ಅವಡು ಏನನೇ ಒಂಜಿ ಪೂಜೆ ವಿಧಿವಿಧಾನ ಆಂಡಲ ಅರೇನೇ ಎಂಕುಲ್ ಲೆಪ್ಪುನು ಉದ್ಯಾವರದ ಶ್ರೀ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನದ ಭಟ್ರ ಆರಿತ್ತೆ ಪ್ರಸ್ತುತವಾದ ಅಂಚ ಅದು 6 ಬಂಡೇರು ಯಾನ್ ಇಜ್ಜತೆ ಮೇಡಮ್ ಬೇತೆ ಬಟ್ರೆನ್ ಮಲ್ತುಕೊರ್ ಪಂಡೇರು ಎಂಕಲೆ ಸಮಾಧಾನ ಇಜ್ಜಿ ಅಂಚ ಅದು ಇನಿತ್ತ ದಿನ ಪಂಡ ಮೇ 29ಗೆ ಎಂಕಲ್ ಒಂದು ಗಣಹೋಮದ ಪೂಜೆ ದಿತ್ತ ಬುಧವಾರದ ದಿನ ಅಂಚ ಇತ್ತೆ ಇನಿ ಕಾಂಡ 2 ಗಂಟೆ ಆತಂಡು ಇತ್ತೆ ಭಟ್ರು ಬರ್ಪೆ ಅಂತೇರು ಗಣಹೋಮಗ ಪೂರ ರೆಡಿ ಆತಂಡು ಬೇಗೊಡೆ ಒಂಜಿ ಭಟ್ರು ಬತ್ತದು ಅವ್ರ ಅಂಗೋಲಿ ಮತ್ತ ಪಾರ್ದು ಪೋತೇರು ಇತ್ತೆ ಕೂಡ 6 ಬರ್ಪೇರು ಸುಧೀಂದ್ರೋಪಾಧ್ಯಾಯ ಬತ್ತದು ಪೂಜೆ ಪುರಸ್ಕಾರ ಮಲ್ತು ಕೊರೆಗುಲ್ಲೇರು ಇತ್ತೆ ನನ್ನ ನಿಗಿಲ್ ದುಂಬುಗು ಗಣಹೋಮದ ಒಂಜಿ ವೀಡಿಯೋ ತೋರಿಗುಲ್ಲಾರು ಆಶೀರ್ವದನಂ ಅಪೇಕ್ಷಮಾನಾಯ ಅದ್ಯ ದಿನೇ ಗೃಹೇ ಧನ ಕನಕೌಸ್ತುವಾಹನಾದಿ ಸಕಲ ಐಶ್ವರ್ಯಾಭ್ಯರ್ಥಂ ಭಗವದನುಗ್ರಹ ಫಲಸಿದ್ಧ್ಯರ್ಥಂ ಗಣಪತಿ ಹೋಮ ಪೂಜಾ ಸತ್ಕರ್ಮ ಕಾರ್ಯಕ್ಷಮಾನಾಯ ಸಂತೋಷನಾಯಜಮಾನಾಯ ಪುಣ್ಯಾಂತರಿ ಪುಣ್ಯಃ ಪುಣ್ಯಾಂತರಿ ಪುಣ್ಯಃ ಪುಣ್ಯಾಂತರಿ ಪುಣ್ಯಹಂ ಪ್ರಿಯಾಂಕ ನಾಮ್ನ್ಯಾ ಸ್ವಸ್ತಿವಂತಾಯಸ್ಮತಿ ಆಯುಷ್ಮತಿ ಸ್ವಸ್ತಿ ಮಲ್ಲಯನ श्लोक नाम जमानाय वृद्धि मौन्द्रद्यता मृत्य समृद्धि वेद नाम जमानाय श्री रसिवस्तु श्री कर्तुप्रमस्तु गोत्रावृद्धस्तु कर्मांग देवतांतर्यादि महागणपति प्रियता बलि हुई महाया भूषय्या निरत प्रभु गृहे धनधान्यादि संपत्ति सर्वदा वास्तु श्वति प्रियता रवि शशविदतो
श्री वासुदेवाय नमः स्वस्तिकाग्रस्ते वृद्धानिरुताराधनाख्यं कर्म करिष्ये लंबोदराय नमः विकटाय नमः विघ्नराजाय नमः धूम्रकेतये नमः महागणपतये नमः नामपूजां समर्पयामि। ॐ गङ्गणपतये वरवरदा सर्वजनं हेमशमानि स्वाहा स्वाहा। अखिल राजोपचार पूजा समर्पयामि। एकदन्ताय विद्महे वक्रतुण्डाय धीमहि तन्नो दन्ती प्रचोदयात्। प्रसन्नार्घ्यं समर्पयामि। मृत्युंजय नमस्तुभ्यं मृत्युदारिद्र्यनाश सर्वमृत्युविनाश मृत्युंजयाय नमो नमः। கொஞ்சம் காட்டிடுது ಬಲ್ಲೆ ಮಾತಲ್ಲ ಆಗ ಪ್ರತಿಯೊಂದಕ್ಕೆಲ್ಲ ಸಂಸ್ಕಾರ ಅನ್ನೋದು ಏರಿ ತಾರ ಇದು ವಾರ ನೀರು ಕೂಡ ನಿತ್ಯನಲ್ಲ ಇನ್ನು ವರ್ಷ ಕಟ್ಟೆ ಕಟ್ಟುವ ಅಂತೇಳಿ ಅಂತೇಳಿ ಇಲ್ಲ ನಿತ್ಯನ ಪೂಜೆ ಮಾಡ್ಪ ಇಲ್ಲ ವಾರ್ಷಿಕ ಒಂದು ಉತ್ಸವ ಇತ್ತೆ ಗಣಹೋಮದ ಪೂರ ವಿಡಿಯೋ ತುಯ್ಯರು ಜಾಸ್ತಿ ಪೂಜೆದ ವಿಡಿಯೋ ಮಲ್ದ ಜಾನೆ ಎಂಕನ ವಿಡಿಯೋಗ್ರಾಫರ್ ಶ್ಲೋಕ್ ಆಯಾಗ ಪುಗೆ ಮಾತ ಬರೋನಿತ್ತು ನಂಚ ಅಮ್ಮ ವಿಡಿಯೋ ಅಲ್ಪೇರ ಪೂಜೆ ಬಂದು ಎಂಚಲ ಒಂಜಿ ವಿಡಿಯೋ ಮಲ್ತೆ ಆಯ್ಡ್ ಬಕ್ಕ ಎಂಕಲು ಮುಲ್ಪ ಜನಾರ್ದನ ಹೋಟೆಲ್ ಉಂಡು ಅಂಬಲ್ಪಾಡಿಡು ಹೈವೇದ ರೈಟ್ ಸೈಡ್ ಇಡು ಆ ಹೋಟೆಲಿಡು ವಡ ಸಾಂಬಾರು ಅಂಚ ಮಾತ ಕನ್ಪದಿತ್ತು ಒಂಜಿ 10 ಜನ ಮುಟ್ಟಿತ್ತು ಎಂಕಲು ಅಂಚ ತಿಂದದು ಆಯ್ಡ್ ಬಕ್ಕೆ ಅಂಕ್ ಶಾಲೆ ಪೋರಿತ್ತನು ಶಾಲೆಗೆ ಪಂಡ ಬುಕ್ ಸೆಟ್ ಮಾತ ಮಲ್ಪೆರಿತ್ತನು ಅಂಚ ಶಾಲೆ ಪೋದಿತ್ತ ಶಾಲೆಡ್ದು ಯಾನ್ ಬಕ್ಕೆ ಒಂಜಿ ಮೇಡಮ್ ಉಲ್ಲೇರು ಆರು ಉಡುಪಿಡು ಪಂಡ ವೆಜ್ ಅತ್ ಎಂಕಲೆ ರಾತ್ರಿಗ್ಲ ಬೈಯಾಗ್ಲ ಒಂಜಿ ಪೂಜೆ ಪೋರಿತ್ತನು ಅಂಚ ಅದು ವೆಜ್ ಮಾಲಿಗೆ ಟಿಫಿನ್ಸ್ ಪನ್ಪಿನ ಒಂಜಿ ಹೋಟೆಲ್ ಉಂಡು ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಅಡೆ ಪೋದು ವನಸ್ ಮಲ್ತದ ಬಕ್ಕ ಒಂಜಿ ಗಾಡಿ ಬುಕ್ಕಿಂಗ್ ಮಲ್ಪೆರಿತ್ತನು ಬೇಗೋಡೆ ನೈತ ವ್ಲಾಗ್ಲ ಪಾಡ್ರಲ್ಲೇ ಅಂಚ ಗಾಡಿ ಬುಕ್ಕಿಂಗ್ ಮಲ್ತದು ಇಲ್ಲಗ ಬತ್ತದಿ ಗಂಟೆ ಹತ್ತಂಡು 5:30 ಗಂಟೆ ಎಂಕಲಿಗೆ ಪೂಜೆ ಎತ್ತೀನಿ ಆಂಡ ಎಂಕಲ್ ಒಂಚೂರು ಲೇಟ್ ಆಂಡು ಅಂಚೆ ಇತ್ತು ಎಂಕಲ್ ಒಂಜಿ 7 ಗಂಟೆ ದೊಲೈ ಬರ್ಪ ಅಂದ್ ಬಂತ ಅವು ಪೂಜೆ ಓಲೊಂದು ಪನ್ನಂಡ ಎಂಕಲ್ ವರ್ಷ ಅಲ್ಲ ಸರ್ವಸೇವೆ ಕೊರ್ಪ ಕೇದಾರ್ ಉಡುಪುನಂಚಿತ್ತಿನ ಬ್ರಹ್ಮೇಶ್ವರ ಮಹಾವಿಷ್ಣುಮೂರ್ತಿ ದೇವಸ್ಥಾನಡು ನಿಗಲ್ ತೂದುಪ್ಪರು ಮಸ್ತ್ ವೀಡಿಯೋಸ್ ಪಾರ್ದೇನ ಆ ದೇವಸ್ಥಾನದ ಅಂಚ ಅಲ್ಪ ಒಂಜಿ ಸರ್ವಸೇವೆ ಕೊರ್ತ ಅಲ್ಪ ಪೂಜೆ ಪೂರ ಮಲ್ತದ ಎಂಕಲೆ ಪ್ರಸಾದ ಕೊರ್ಪೆ ಅಂತಿರುತ್ತೆ ಅಡೆ ಪೋಂದುಲ್ಲ ನಿಕಲೆಲ್ಲ ತೊಂಪೋಂದುಲ್ಲ ಬಲೆ ಇತ್ತೆ ಎಂಕುಲು ಫೈನಲಿ ದೇವಸ್ಥಾನಕ್ಕೆ ಬತ್ತ ಜೋರು ಬರ್ಸೆತ್ತನೆ ಎಂಕುಲು ಸ್ಕೂಟರ್ಡ್ ಬರ್ತೀನಿ ತುಲೆ ಯಾನು ಬ್ರಹ್ಮಕಲಶಡ್ ಬಕ್ಕ ಒಂಜಿ 2-3 ಸಲ ಬೈದೆ ತೋಜೋಡು ಒಂದೇ ಎಂಕಲ್ನ ದೇವಸ್ಥಾನ ಶ್ರೀ ಬ್ರಹ್ಮೇಶ್ವರ ಮಹಾವಿಷ್ಣುಮೂರ್ತಿ ದೇವಸ್ಥಾನ ಕೇದಾರುದ್ಯವರ ಹರಿಹರ ಪುಣ್ಯಕ್ಷೇತ್ರ ಅಂದ್ ಬಂತ ತುಲೆ ಬಾರಿ ಶೋಕಾತನ ಎಂಕಲ್ನ ದೇವಸ್ಥಾನ ನಿಖಿಲ ಬಲೆ ಅವರ ಈ ದೇವಸ್ಥಾನಗ್ ತುಲೆ ಬಾರಿ ಶೋಕಾತನ ಲೈಟಿಂಗ್ಸ್ ಪೂರ ಆದ್ ಎಂಕು ಒಂದೊಂದು ಜಾಗ ತೂವನಗ ಯಾನು ಎಂಕ್ ಬುದ್ಧಿ ತೆರಿ ನಿರ್ದಿಂಚಿ ಯಾನು ಒಂದೇ ಜಾಗ ಹುಡುಕುದೊಂದು ಭಜನೆ ಬನ್ನೊಂದಿತ್ತೆ ಪ್ರತಿ ಸೋಮವಾರ ಮದ್ಮೈ ಬೊಕ್ಕನೆ ಒಂತೆ ಪ್ರತಿ ಸೋಮವಾರ ಬರೆಗೆ ಆತಜ್ಜಿ ಇತ್ತೆ ಪ್ರಯತ್ನ ಬರೋಂದುಲ್ಲೇನು ಬರ್ರೆಗೆ ಎಂಕಲಿತ್ತೆ ಕಪ್ಪೆಟ್ಟುಡುಪು ನಂಬಲ್ ಪಡ್ಡಿಡು ಅಂಚೆ ಉದ್ಯಾರ ಒಂಚೂರು ದೂರ ಪಡು ಪ್ರಯತ್ನ ಪಡೊಂದುಲ್ಲೆ ಬಕ್ಕ ಜೋಕುಲ್ನ ಎಜುಕೇಷನ್ ಎನ್ನ ಶಾಲೆ ಅವು ಮಾತ ಪಂಡದು ಬಂಗ ಅವನುಂಡು ಆಂಡಲ ಪ್ರಯತ್ನ ಬರ್ಪೇನು ಐನಾತ್ ಸೋಮವಾರ ಬತ್ತದು ಒಂದೇ ಜಾಗೋಡು ಭಜನೆ ಅನ್ಪೇರಿಗೆ ಭಜನೆ ಪಂಡ ಒಂಜಿ
ಪೀಸ್ ಆಫ್ ಮೈಂಡ್ ಅಂದೆ ಪನೋಲಿ ಒಂದೇ ಜಾಗ ಎಂಕಲ್ ಭಜನೆ ಹೇಳ್ತಂತೀನಿ ಐಟ್ಲ ಕೂಡ ಸೋಟ್ ಪಾಡಿತ್ತಂಡು ಮುಲ್ಪ ಕುಲ್ಲುಂಡ ಡೈರೆಕ್ಟ್ ಈಶ್ವರ ದೇವ್ರ ತೋಜೋಡು ಅಂಚೆತ್ತನ್ ಅಲ್ಪ ಎಂಕಲ್ ಬರ್ತದ ಫಸ್ಟ್ ಡೇ ಕುಲ್ಲುನ್ ಈಶ್ವರ ದೇವ್ರ ತೋಜೋಡು ಬಂದು ಇವಾಗ ಕೆಲವರು ಬಂದ್ಪೇರು ಈಶ್ವರ ದೇವ್ರನ್ನ ಎದುರುಡು ಗರ್ಭಗುಡಿದ ಎದುರುಡು ಭಜನೆ ಅಲ್ಪುಜರಿಗೆ ವಿಷ್ಣು ದೇವರ ಇತ್ತೇಡ ವಿಷ್ಣು ದೇವರನ್ನ ಗರ್ಭಗುಡಿದ ಎದುರು ಭಜನೆ ಅಲ್ಪರಿಗೆ ಇಂಕ್ ಏತು ಸರಿ ಏತು ತಪ್ಪು ಅಂದ್ ಗೊತ್ತಿಜ್ಜಿ ಆಣ ಎಂಕುಲ್ ಭಜನೆ ಮಲ್ತಂತೀನಿ ಮುಲ್ಪನೆ ಇತ್ತೆ ಪೋಯಿ ಭಟ್ರು ಪೂರ ರೆಡಿ ಮಲ್ದೇರು ಸರ್ವ ಸೇವೆಗೆ ಯಾನ್ ಪಂಡತೆ ಸುಧೀಂದ್ರ ಉಪಾಧ್ಯಾಯ ಭಟ್ರಂದು ಆರು ಮುಲ್ತಾ ಪ್ರಧಾನ ಅರ್ಚಕರು ಇತ್ತೆ ಎಂಕುಲು ಉಪ್ಪುನು ರಂಜನ್ ಭಟ್ರು ಪೂರ ರೆಡಿ ಮಲ್ದೇರು ಆರು ಪಾಪ ಮೊರಣಿರ್ ದಿಂಚಿ ಪೂಜೆ ಉಂಡತೆ ಬಂದು ನೆನಪು ಮಲ್ತೊಂದೆತ್ತರು ಅಂಚ ಇನಿ ಎಂಕಲ್ 5:30ಗೆ ಬರ್ಪ ಪಂಡ ದಿವಸ ಫೈನಲಿ 7 ಗಂಟೆ ಕರಿದನು ಆರು ಬಂತೀರಿ 7 ಗಂಟೆ ಮುಟ್ಟೊಲ್ಲೆ ಅಂದು ಬಕ ಫೋನ್ ಮಲ್ಪನಾಗ ಬಂದಿರು ಮೆಲ್ಲ ಬಲೆ ನಂಚಿತ್ತೆ ಬೈದ ಬಿದೈಡ್ ಬರ್ಸಲ ಬರೋದುಂಡು ಬಲೆ ತಡಾಣಿ ಭಟ್ರೆ ತಡಾಣಲ್ಲ ಬೇಗ ಹತ್ತತೆ ಓಂ ಯತ್ರ ಯೋಗೇಶ್ವರ ಕೃಷ್ಣ ಯತ್ರ ಪಾರ್ಥೋ ಧನುರ್ಧರ ತತ್ರ ಶ್ರೀ ವಿಜಯೋ ಭೂತಿರ್ಧುವಾ ನೀತಿರ್ಮತಿರ್ಮಮ ಸೋಷ್ಟ ಪ್ರಾರ್ಥನಾಂ ಸಮರ್ಪಯಾಮಿ ಒಂದು ಸುತ್ತು ಬತ್ತಿ ನಮಸ್ಕಾರ. ಪ್ರಿಯಾಂಕಾ ಸಂತೋಷ ನಿತ್ಯಂ ಸಕುಟುಂಬಾನ ಆಚರ ಸರ್ವಸೇವಾ ಪೂಜಾ ಸೇವೆ ಸಂಪೂರ್ಣ ಪ್ರಾಪ್ತಿರಸ್ತು. ತುಲೆ ಇತ್ತೆ ದೇವಸ್ಥಾನ ಎಂಚುಣ್ಣ ಅಂತ ತೋಚ್ಪಾವೆ ಈಗ ತೂದುಪ್ಪರು ವೀಡಿಯೋ ಪುರ ದೇವಸ್ಥಾನದ ನೆಮ್ಮದಿದ ಜಾಗ ಎನ್ನ ಕಿನ್ನೊಡ್ದಿಂಚಿದ ಮಸ್ತ್ ಮೆಮೊರೀಸ್ ಉಂಡು ಈ ದೇವಸ್ಥಾನಡು. ಈ ವರ್ಷ ಐಕ್ ಸಮಯ ಬತ್ತಂಡು ಜೀರ್ಣೋದ್ಧಾರ ಬೇರೆಗ್ ಯಾನ್ ಕಿನ್ನೀರ್ದಿಂಚಿ ಈ ಒಂಜಿ ದೇವಸ್ಥಾನ ಜೀರ್ಣೋದ್ಧಾರ ಆವಡ್ ಪನ್ಪಿನ ಒಂಜಿ ಆಸೆ ಇತ್ತೆ. ಫೈನಲ್ ಎಂಕಲ್ಲ ದೇವಸ್ಥಾನ ಜೀರ್ಣೋದ್ಧಾರ ಅಂಡು ನಂದಿ ದೇವರ್ತಲೆ ನಂದಿ ದೇವ್ರನಕ್ಕೆ ಬಿಟ್ಟು ಏನ ಪಂಡಲವು ಪ್ರಾಪ್ತಿ ಆಪುಂಡು ಅನ್ಪೇರು ಯಾನ್ ಏತೋ ವಿಷಯ ಪುರ ದೇವರಡಕ್ಕೇಂದೆ ಆತುಂಡು ನಮ್ಮ ಈಶ್ವರ ದೇವರ್ತಲೆ ಎಂಚ ತೋಜ್ವೇರ್ ಪಂದ್ ಎನ್ನ ಇಷ್ಟ ದೇವರಂದೆ ಪನ್ನೊಲಿ ದೇವರು ಪೂರ ಒಂಜೆಗೆ ಆಂಡ ಮನುಷ್ಯ ಮಲ್ದಿನಿ ಈಶ್ವರ ದೇವೇರು ಅವು ದೇವೇರು ಒಂದು ದೇವರಂದು ಆಂಡ ನಮಕೊಂಜಿ ನಂಬಿಕೆದ ಮಿತ್ತುಪ್ಪುನ್ ಪೂರಲ್ಲ ಏನಲ್ಲ ನಮ್ಮ ನಂಬಿಯಡ ಆತೆ ಈ ದೇವಸ್ಥಾನ ಅವಡು ಅಥವಾ ಒವೇ ಒಂಜಿ ವಿಷಯ ಅವಡು ಅವು ನಮ್ಮ ನಂಬಿಕೆದ ಮಿತ್ತುಪ್ಪುನು ಐತೆ ಎಂಕಲ್ ಹಿಂದೂ ದೇವರೇನು ಪ್ರಾರ್ಥನೆ ಮಲ್ಪುವ ಅಂಚನೆ ಕ್ರಿಶ್ಚಿಯನ್ದಾಗಲು ಕ್ರಿಶ್ಚಿಯಾನಿಟಿ ಮುಸ್ಲಿಮ್ನಾಗ್ಲು ಮುಸ್ಲಿಂ ಅಂಚ ಬೇತೆ ಧರ್ಮದಾಗಲು ಅಗನಗನ ದೇವರೇನು ನಂಬುವೇರು ಅಂಚನೆ ಇತ್ತೆ ನಮ್ಮ ಎಂಚ ಜೀವನ ಪನ್ಪಿನ ನಮ್ಮ ಎಂಚ ಪುಟ್ಟುವ ನಮ್ಮ ಎಂಚ ಸೈಪ ಐತ ನಡುಟು ಒಂಜಿ ಜೀವನ ಪನ್ಪಿನ ಒಂಜಿ ಇಪ್ಪುಡು ಆ ಜೀವನೋಡು ನಮ್ಮ ಏನ ಮಾತ ನಂಬಿಯ ಅವೇ ಬಕದಾಲೆಜ್ಜಿ ಅಂಚ ಅವೇನು ನಂಬೋಡು ಅಂದು ಏರ್ಲ ಪನೊಡಂದಿಜ್ಜಿ ನಮಗೆ ನಂಬಿರುತ್ತಾನೆ ನಮ್ಮ ನಂಬುವ ಆತೆ ಅಂಚೆ ಎಂಕ್ ಒಂಜಿ ನೆಮ್ಮದಿದ ಜಾಗ ಬಂಡ ನಮ್ಮ ದೇವಸ್ಥಾನ ಇತ್ತೆ ಈ ಬದಿ ಟಾಂಡತೆ ಈಶ್ವರ ದೇವರನ್ನು ತುಯ್ಯರು ಇತ್ತೆ ನಮ್ಮ ವಿಷ್ಣು ದೇವರು ನಡಿಪೋಯಿ ಮಹಾವಿಷ್ಣು ದೇವರು ಒಂಜಿ ವಿಶೇಷತೆ ಏನಪ್ಪ ಅಂಡ ಒಂಜೇ ದೇವಸ್ಥಾನಡು ಈಶ್ವರ ದೇವರ್ಲುಲ್ಲೇರು ಮಹಾವಿಷ್ಣು ದೇವರ್ಲುಲ್ಲೇರು ಅಂಚನೆ ನಾಗದೇವರನ ಒಂಜಿ ಬನ ಉಂಡು ಅವು ಪಿದೈಡುಂಡು ಅವಲ ತುಪ್ಪ ಎಂತ ಜರಿ ಟ್ರೈ ಮಲ್ಪ ಇತ್ತೆ ವಿಷ್ಣು ದೇವರು ನಡಿಪೋಯಿ ತುಲೆ ಒಂದು ಈಶ್ವರ ದೇವರನ ಸನ್ನಿಧಾನ ಇತ್ತೆ ಮೂಲೊಂಚೂರು ನಡುಟು ಗ್ಯಾಪ್ ಉಂಡು ಆಡ್ಬೇಕು ಅಲ್ಪ ಮಹಾವಿಷ್ಣು ದೇವರನ ಸನ್ನಿಧಾನ ಮಹಾವಿಷ್ಣು ದೇವರ ನಡಿಪೋಯಿ ಒಂದು ನಮ್ಮ ಲಕ್ಷ ದೀಪೋತ್ಸವ ಮಲ್ತಿತ್ತ ಐತಪುರ ಹಣತೇಲು ಉಡುಪಿ ಕೃಷ್ಣ ಮಠ ಬುಡುಂಡ ನಮ್ಮ ಮುಲ್ಪನೆ ಆತೀನಿ ಉಡುಪಿದ ಬಾಗೋಡು ಲಕ್ಷ ದೀಪೋತ್ಸವ ತುಲೆ ಮಹಾವಿಷ್ಣು ದೇವರನ ಗರ್ಭಗುಡಿ ಇಂಚೊಂಡು ಭಟ್ರು ರೆಡಿ ಆತೇರು ಪೂಜೆಗೆ. ಪ್ರಿಯಾಂಕ ಸಂತೋಷ ಸಾಯಂಕಾಲ ಸರ್ವಸೇವಾ ಪೂರ್ಣ ಸೌಮ್ಯವಾಸಕ್ತಾಂ ಆಚಾರಮುಖೇನ ಆಚರಿತ ಪ್ರಿಯಾಂಕ ಸಂತೋಷನ ಬುದ್ಧಿ ಸಂಸ ಕುಟುಂಬಾನಾಂ ಆಚರಿತ ಸಾಯಂಕಾಲ ಸರ್ವಸೇವಾ ಪೂಜಾ ಸೇವ್ಯ ಪ್ರಾರ್ಥನಾಂ ಸಮರ್ಪಯಾಮಿ ಆಡು ವಿಶೇಷ ಸಂದರ್ಭ ಇನ್ನಿತ ಒಂಜಿ ಇಲ್ಲೋ ಕೆಲದ ದಿನ ಬಂದು ಒಂಜಿ ದಂಪತಿ ಸಮೇತ ಬತ್ತಿತ್ತು ಒಂಜಿ
ಈ ಟ್ಯಾಂಡ್ ಪೂಜೆ ಪೂರಾಂಡ್ ಭಟ್ರು ಬಾರಿ ಶೋಕುಡೆ ಪನ್ನೊಂಡಿರು ಐಕೆ ಎಂಕ್ ಮಸ್ತ್ ಖುಷಿ ಆಪಿನಿ ಮುಲ್ಪ ಭಟ್ರು ಪಂಡ ಓಪನ್ ಹಾರ್ಟೆಡ್ ಏನೆತ್ತನಲ್ಲ ಪನ್ನೊಂಬೇರು ಪಂಡ ಅಕಲ್ ಎಂಕಲ್ ಏನು ಕಿನ್ನೀರಿಂಚಿ ತೂತೆರತೆ ಅಂಚ ಅದಕಲೆ ಗೊತ್ತುಂಡು ಅಂಚ ಒಂಜಿ ಎಡ್ಡೆಡೆ ಪನ್ನೊಂಡಿರು ಅವನ ಯಾನ್ ಮಲ್ಪನ ವೃತ್ತಿಗಾದು ಪಡಿ ಅನ್ನ ಕಣ್ಣನಿ ಮಲ್ಪನ ವೃತ್ತಿಗಾದು ಪಡಿ ಅನ್ನ ಜೋಕುಲ್ನ ವಿದ್ಯಾಭ್ಯಾಸಗಾದು ಪಡಿ ಬಾರಿ ಶೋಕುಡೆ ಪನ್ನೊಂಡಿರು ಮನಸ್ಸಿಗೆ ತೃಪ್ತಿ ಅನ್ನಿಸಾಂಡ್ ಎಂಕ್ ವರ್ಷಡೋರ ಸರ್ವಸೇವೆ ಕೊರ್ಪ ನಿಕಲೆಗ್ಲ ಒಂಜಿ ದೇವಸ್ಥಾನದ ಸರ್ವಸೇವೆ ಕೊರ್ರೆಗಿತ್ತಂಡ ಬಲೆ ಕೇದಾರ್ ಉದ್ಯಾವರ ಬ್ರಹ್ಮೇಶ್ವರ ಮಹಾವಿಷ್ಣು ಮೂರ್ತಿ ದೇವಸ್ಥಾನಕ್ಕೆ ಬತ್ತದ ಸರ್ವಸೇವೆಯನ್ನು ಕೊರ್ಲೆ ಅಂತ ಪನ್ನೊಂದು ಬೊಕೊಂಜಿ ವಿಶೇಷದಾದ ಪಂಡ ಸುತ್ತಲ ಶಿಲಾನ್ಯಾಸ ಹತ್ತುಂಡು ಪಂಡ ಶಿಲೆಕಲ್ಲು ನಿಗಿಲ್ ತೂವೊಲಿ ದೇವಸ್ಥಾನದ ಸುತ್ತಲುಂಡು ಐಟೆ ಗೋಡೆಡು ಒಂಜಿ ಹತ್ತು ಬರವಣಿಗೆ ಬರೀತೀರು ಅವು ಎಂಕ್ ಮಸ್ತ್ ಇಷ್ಟ ಆತನು ಮನಸ್ಸಿಗೆ ಮಸ್ತ್ ಮುಟ್ಟುದುಂಡು ಬೊಕೊಂಜಾದ ಪಂಡ ಅಂಬಲ್ಪಾಡಿ ದೇವಸ್ಥಾನದ ಅಂಚಿನ ಬರವಣಿಗೆಲುಂಡು ಒಂಜಿ ಸುತ್ತು ಬನ್ನಗ ಗೋಡೆಡು ಬರಿತಿನ ಪೂರ ಓದಿಯಾಡ ನಮ್ಮ ಮನಸ್ಸಿಡಿತ್ತಿನ ಪೂರ ಒಂಜಿ ಬೇಜಾರಾವಡು ಏನಲ್ಲ ಒಂಜಿ ಮಾಜಿದು ಪೋಪುಡು ಅಂಚೆನೆ ಈ ಒಂಜಿ ದೇವಸ್ಥಾನ ಇಡ್ಲ ಒಂಜಾತ ಬರವಣಿಗೆಯನ್ನು ಬರೀತಾರೆ ನಾವು ಏನ ಮಾತ ಬರೀತಾರೆ ಪನ್ಪಿನೇನು ಇತ್ತೆ ತೋಜದ ಕೊರೆಗಲ್ಲ ತುಲಿ ಇಡೀ ವಿಶ್ವವೇ ನಿನ್ನ ವಿರುದ್ಧ ನಿಂತರು ನೀನೊಬ್ಬನೇ ನಿಲ್ಲುವ ಧೈರ್ಯ ಮತ್ತು ಆತ್ಮವಿಶ್ವಾಸ ನಿನಗಿರಲಿಗೆ ಒಂದು ಪೂರ ಓದಿಯಡ ನಮ್ಮ ಬೇಜಾರಿಡ್ತಿನಂಚಿತ್ತಿನ ಸಂದರ್ಭಡು ಒಂಜಿ ಖುಷಿ ಆಪುಣು ಯಾರಿಗೆ ನಿನ್ನ ಪ್ರೀತಿ ಅರ್ಥವಾಗುವುದಿಲ್ಲವೋ ಅವರಿಗೆ ನಿನ್ನ ನೋವು ಎಂದಿಗೂ ಅರ್ಥವಾಗುವುದಿಲ್ಲಗೆ ಒಂದು ಇತ್ತದ ಜನ್ರೇಷನ್ದಾಗಲಿಗೆ ಬೋರ್ಡ್ ಹಾಪುಡು ಅವಳ ಶೋಕುಂಡು ಆಯ್ಡ್ಬಕ್ಕ ತುಲೆ ಮೂಲ್ ನಿನ್ನ ಶ್ರಮವನ್ನು ನಂಬು ಅದೃಷ್ಟವನ್ನಲ್ಲ ನಿನ್ನನ್ನು ನೀನು ನಂಬು ಸಾಕು ಬೇರೆಯವರನ್ನಲ್ಲ ಒಂದು ಮಾತ್ರ ನಮ್ಮ ಶ್ರಮವನ್ನು ನಂಬೋಡು ನಮ್ಮ ಪಾಡಿಗೆ ನಮ್ಮ ಏನು ಬೇಲೆ ಉಂಡು ಅವನು ಮಲ್ತಂಪೋಡು ಬೊಕ್ಕದ ಪೂರ ಆ ದೇವರಿಗೆ ಬಿಡ್ತೀನ ಪ್ರಪಂಚದಲ್ಲಿ ಯಾರ ಮೇಲೂ ಅವಲಂಬಿತರಾಗಬೇಡಿ ಏಕೆಂದರೆ ನೀವು ಕತ್ತಲಲ್ಲಿದ್ದಾಗ ನೆರಳು ಸಹ ನಿಮ್ಮ ಜೊತೆ ಇರುವುದಿಲ್ಲ ಒಂದು ಐನ್ಸ್ಟೀನ್ ಏನಾದ್ರೆ ಕೂಡ ಐನ್ಸ್ಟೀನ್ ನಾನು ಓದಿದೆ ಒಂದು ಅವು ಇಂಗ್ಲೀಷಿದು ಓದಿದ್ದಿತ್ತೆ ನಾನು ಯುವರ್ ಓನ್ ಶ್ಯಾಡೋ ವಿಲ್ ನಾಟ್ ಫಾಲೋ ಯು ಅಂದಿತ್ತು ನಾವು ಸೇಮ್ ತುಲೆ ಮೂಲೊಂಜುಂಡು ನಮ್ಮ ಬಾಯಿಗೆ ಹೋಗುವ ಆಹಾರ ಎಷ್ಟು ಶುದ್ಧವಾಗಿರಬೇಕು ಹಾಗೆಯೇ ಬಾಯಿಯಿಂದ ಹೊರಬರುವ ಮಾತುಗಳು ಅಷ್ಟೇ ಶುದ್ಧವಾಗಿರಬೇಕುಗೆ ಕರೆಕ್ಟ್ ಪಾತ್ರ ಭಟ್ರು ಪಾಪ ಲೇಟ್ ಆಂಡ್ ತೋಜೋಡು ಭಟ್ರೆಗೆ ಆಂಡಲ್ಲ ಒಂತಿಯರು ಭಜನೆ ಮಲ್ಪುನಂಚಿನ ಜಾಗೆಡು ಪ್ರತಿ ಸೋಮವಾರಲ್ಲ ಮೂಲ ಭಜನೆ ಹಾಪುಡು ಆಯ್ತಾ ಪಿರೌಡೆ ಬ್ಯಾಕ್ ಸೈಡ್ ಇಡೆ ಬರೀತಾರೆ ಅವರು ಸರಿ ಇಲ್ಲ ಇವರು ಸರಿ ಇಲ್ಲ ಎಂದು ದ್ವೇಷಿಸುವ ಬದಲು 1 ಗಂಟೆ ಭಜನೆ ಮಾಡಿ ಎಲ್ಲರೂ ಸರಿ ಹೋಗುತ್ತೆಗೆ ಎಲ್ಲ ಸರಿ ಹೋಗುತ್ತೆಗೆ ಬಾರಿ ಶೋಕದ ಒಂಜಿ ಪಾತರ ಬೊಕೊಂಜಿ ಯಾನು ಭಜನೆ ಮಲ್ಪನ ಜಾಗಡುಲ್ಲೆ ಎಂಕೊಂಜಿ 12 ಪಾತರ ಯಾನ ಓದುದಿನ ಏನಂದು ಪಂಡ ನಮ್ಮ ಭಜನೆ ಮಲ್ಪನಾಗ ಪಂಡ್ರೆವಲ್ಲಿಗೆ ಅರ್ನ ಎಡ್ಡೆ ಹತ್ತಜ್ಜಿ ಅರ್ನ ಶ್ರುತಿಟ್ ಇತ್ತಜ್ಜಿ ಮೆರ್ನ ಲೈಟ್ ಇತ್ತಜ್ಜಿ ಪಂದ್ರೆಲ್ಲಿಗೆ ಏನಕ್ಕೆ ಪಂಡ ದೇವಸ್ಥಾನಡು ನಮ್ಮ ಎಡ್ಡೆ ವಿಚಾರದ ಬಗ್ಗೆನೇ ಡಿಸ್ಕಷನ್ ಮಲ್ಪೋಡು ಅಪ್ಪುಣ್ಗೆ ಬಕ್ಕ ಅಗಲ್ ಸರಿ ಇಜ್ಜಿಯರು ಮೊಗುಲ್ ಸರಿ ಇಜ್ಜಿಯರು ಅಂಚ ಮಾತ ಪಂಡ್ರೆ ಪೋರೆವೆಲ್ಲಿಗೆ ಅವು ನಮ್ಮ ಏತೆ ಭಕ್ತಿಡ್ ಭಜನೆ ಮಲ್ತಾಡಲ್ಲ ಅವು ವ್ಯರ್ಥ ಅಂದು ಪನ್ಪೇರು ಅಂಚ ಅದು ಪನಗ ಭಜನೆ ಮಲ್ಪನ ಜಾಗುಡು ಎಡ್ಡೆ ವಿಚಾರಲೇನು ದೇವಸ್ಥಾನದ ಉಲಾಯ್ಡು ಎಡ್ಡೆ ವಿಚಾರಲೇನು ನಮ್ಮ ಮಂಡೆಡ್ ದಿವನೋಡ್ಗೆ ಅಪಗ ನಮ್ಮ ಮಲ್ತಿನಂಚಿನ ಭಜನೆ ಅದು ಪಡು ನಮ್ಮ ಮಲ್ತಿನಂಚಿನ ಪ್ರಾರ್ಥನೆ ಅದು ಪಡು ದೇವರಿಗೆ ಸಲ್ಲಿಕೆ ಆಪುಣಂದು ಎನ್ನ ಒಂಜಿ ನಂಬಿಕೆ ಇತ್ತೆ ದೇವಸ್ಥಾನದ ಭಟ್ರು ನಮ್ಮೊಟ್ಟುಗುಲೆ ರೆಕ್ಕಡೆ ಪೂಜೆ ಮಲ್ಪನ ಇಟ್ಟು ಬಾರಿ ಬಿಸಿ ಇತ್ತೇರು ಇತ್ತೆ ದೇವಸ್ಥಾನದ ಪೂಜಾ ಸಮಯದ ಬಗ್ಗೆ ನಮ್ಮ ಮೆರಡ ಒಂಜಿ ತೆರೆಯೊಂಗ ನಿತ್ಯಲ ಪ್ರತಿನಿತ್ಯ ಕಾಂಡೆ 6 ಗಂಟೆ ಇರ್ದು 10 ಗಂಟೆ ಮುಟ ಕಾಂಡೆ 6 to 10 ಬೊಕ್ಕ ಬಯ್ಯ 4 ಇರ್ದು 7 ಗಂಟೆ ಮುಟ ಪ್ರತಿನಿತ್ಯಲ ಸೋಮವಾರ ದಾನಿ ಮಾತ್ರ ಕಾಂಡೆ 6 ಗಂಟೆ ಇರ್ದು ಮಧ್ಯಾಹ್ನ 1:30 ಗಂಟೆ ಮುಟ್ಟ ಇಪ್ಪುಂಡು ದಾಯಕ ಪಂಡ ದುಂಬು ಇತ ಅನ್ನ ಸಂತರ್ಪಣೆ ಇತ್ತಜಿ ಬ್ರಹ್ಮಕಲಶ ದೃಢಕಲಶ ಆಯ್ಬೊಕ್ಕ ಒಂದು ಅಧ್ಯಕ್ಷರ ಸಂತೋಷವನ್ನ ಮುಖಾಂತರ ಅರ್ನ ಮುಖಾಂತರ ಭಕ್ತರ ಮುಖಾಂತರ ಒಂದು ಅನ್ನ ಸಂತರ್ಪಣಾ ಸೇವೆನ್ ಮಲ್ದೇರು ಸೊ ಪ್ರತಿ ಸೋಮವಾರ ದಾನಿ ಅನ್ನ ಸಂತರ್ಪಣೆ ಇಪ್ಪುಂಡು ಅಂಚೆ ತಾನಿ 1:30 ಮುಟ್ಟ ಇಪ್ಪ ಕಾಂಡೆ ಬಯ್ಯ 4 ಇರ್ದು 2:30 ಮುಟ್ಟ ಇಪ್ಪ ರಾತ್ರಿ ಪಂಡ 2 ಗಂಟೆಗೆ ಮಹಾಮಂಗಲೋತ್ಸವ ಮಹಾಪೂಜೆ ಆಪುಂಡು 7 ವಿಷ್ಣು ದೇವ್ರನ್ನ 2 ಗಂಟೆಗೆ ಈಶ್ವರ ದೇವ್ರನ್ನ ಮಹಾಮಂಗಲ ಅಂದು ಹರಿಹರ ಕ್ಷೇತ್ರ ವಿಶೇಷವಾದಂಥ ಕ್ಷೇತ್ರ ಒಂಜಿ ಮನಸ್ಸು ಎಡ್ಡೆ ರೀತಿ ಒಂಜಿ ದೇವ್ರನ ಒಂಜಿ ಪ್ರಾರ್ಥನೆ ಮತ್ತು ಮತ್ತೊಂದು ದಾದ ಒಂಜಿ ಅಗಲ ಒಂಜಿ ಇಷ್ಟಾರ್ಥ ದಾದ ಒಂಜಿ ಕಷ್ಟ ಕಾರ್ಮನ್ ಇತ್ತಂಡಲ್ಲ ಆ ಭಗವಂತವನ್ನು ಮಲ್ಪೇರು ಭಕ್ತಿ ಬೋಡು ಒಂದು ಈ ಥರ ಕೊನ್ನಂಥ ಸೇವೆ ದಾದ ಒಂಜಿ ಕಿಂಚಿತ್ ಸೇವೆ ಕೊಂಡಲ್ಲ ರಡ್ಡೋದೆಲ್ಲ ಸ್ವೀಕಾರ ಮಲ್ಪೇರು ಅಗಲ ಕಷ್ಟ ಕಾರ್ಯವನ್ನು ಪೂರ ಈಡೇರ್ಪನ್ಪೇರು ವಿಶೇಷ ಮುಲ್ಲು ಸೋಮವಾರ ಬೊಕ್ಕ ಶನಿವಾರ ವಿಶೇಷ ಸೋಮವಾರ ಈಶ್ವರ ದೇವ್ರೆ ಶನಿವಾರ ಮುಲ್ಲು ವಿಷ್ಣು ದೇವ್ರೆ ಒಂದು ಇರ್ತಾರೆ ವಿಶೇಷ ಕಾಂಡೆಪುರ ಪಂಚಾಮೃತ ಅಭಿಷೇಕ ಹಾಕೊಂಡು ದೊಡ್ಡ ದೇವರಾಗ್ಲ ಸುಧೀರ್ ಭಟ್ರಲ್ಲ ಪ್ರಧಾನ ಯಾನು ಹೆಚ್ಚಾದ ಜಾಸ್ತಿ ಪಡ್ದಿ ಪಂಚರ್ ದಾದ ಎತ್ತಂಡಲ್ಲ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ದಾದ ಸೇವೆ ಯಾವೇ ಥರ ಪೂಜೆ ಶಾಂತಿ ಉಂದಾಡು ಹೋಮ ಉಂಡು ಅವೇನು ಓಕೆ ಎನ್ನ ಸಬ್ಸ್ಕ್ರೈಬರ್ ನಗಲಿ ಇರ್ಲ ಬರ್ಪೆರೆ ತುಕ ನಾನು ಒಂಜಿ ಲಡ್ಡು ಸೋಮವಾರ ಬಿಡ್ದು ಬಂದಾಗ 4 ಜನ ಬತ್ತು ಪೋಡು ಓಕೆ ಧನ್ಯವಾದ.
ಇತ್ತೆ ತುಯ್ಯಾರು ಮಸ್ತ್ ಜನ ಕಮೆಂಟ್ ಮಲ್ದಿತ್ತೇರು ಡೈಲಿ ವ್ಲಾಗ್ ಪಾಡ್ಲೆ ಮ್ಯಾಮ್ ಅಂದು ಯಾನು ಡೈಲಿ ವ್ಲಾಗ್ ಪಾಡುನ ಅತ್ತು ಮಲ್ಲ ಯೂಟ್ಯೂಬರ್ ಆತಜಿ ಬಕ್ಕ ಎಂಕಲ್ನ ಪೂರ ಸಾಮಾನ್ಯ ಜನ ಎಂಚ ಜೀವನನು ನಡೆಸವೇರ ಅಂಚೆನೆ ಎನ್ನ ಜೀವನ ಅಲ್ಲ ಕಾಂಡೆ ಲಕ್ಕುವೆ ಆಯ್ಡು ಬಕ್ಕ ಎಂಕ್ ಜಾಸ್ತಿ ಯಾನ್ ಸತ್ಯ ಪನ್ಪೇನು ಜಾಸ್ತಿ ಯಾನು ಕುಕಿಂಗ್ ವ್ಲಾಗ್ಸ್ ಮಲ್ಪೆ ಸರಿ ಆಂಡ ಎಂಕ್ ಇಲ್ಲಡ ಅಟಿಲ್ ಮಲ್ತು ಕೊರ್ಪಿನಿ ಎನ್ನ ಪಪ್ಪ ಫಸ್ಟ್ ಸುರುಕು ಅಮ್ಮ ಮಲ್ತು ಕೊರಂತರಿ ಅಮ್ಮ ಮೆಗ್ದಿನ ಇಲ್ಲಡುಲ್ಲೇರು ಅಂಚೆ ಅದು ಪಪ್ಪ ಎನ್ನೊಟ್ಟುಗುಲ್ಲೇರು ಎಂಕ್ ಮಾತ ವಿಷಯಡ್ಲ ಸಹಕಾರ ಕೊರ್ಪಿನಿ ಎನ್ನ ಪಪ್ಪ ಅವು ಕಾಂಡೆ ಚಾತ ತಿಂಡಿದ ಅವಡು ಜೋಕುಲ್ನ ರೆಡಿ ಮಲ್ಪುನ ಅವಡು ಮಾತೇಕ್ಲೆ ಹೆಂಗೆ ಸಹಕಾರ ಕೊರ್ಪಿನಿ ಅಮ್ಮ ಬಕ್ಕ ಪಪ್ಪ ನಿಗುಲೇನು ನೋಡ್ಚಿ ಯಾನು ಅಟಿಲ್ದ ವೀಡಿಯೋ ಮಲ್ಪನಿ ನಾನು ಇಡೀ ದಿನಲ್ಲಿ ಕಿಚನ್ ಡೆಪ್ಪೆ ಇಡೀ ದಿನಲ್ಲಿ ಇಲ್ಲದನ್ನೇ ಬೇಲೆ ಮಲ್ಪೆ ಪಂದ್ಯ ಅನ್ನೋತ್ತು ಏನು ನೋಡ್ಚಿ ಬಕ್ಕ ಡೈಲಿ ವ್ಲಾಗ್ ಮಲ್ಪೋಡಾಂಡ ನಮ್ಮ ಐಕೆ ತಕ್ಕ ಒಂಜಿ ಲಿವಿಂಗ್ ಸ್ಟೈಲ್ ಉಪ್ಪೋಡು ಶಾಪಿಂಗ್ ಪೋಪಿನ ಅವಡು ಬಕ್ಕ ಕೆಲವು ಪ್ರಾಡಕ್ಟ್ಸ್ನ ಪರ್ಚೇಸ್ ಮಲ್ಪನ ಅವಡು ಯಾನು ಒವೇ ಥರದ ಪರ್ಚೇಸ್ ಮಲ್ಪಿ ಇವನ್ ಯಾನಿತ್ತೆ ಸಾರಿ ಪಾಡೊಂದೈತೆ ಒಂದು ಮದ್ಮೆ ಆಯ್ ಬಕ್ಕ ಸುರುತ್ತ ವರ್ಷ ಎನ್ನ ಕಂಡನಿ ಎನ್ನ ಬರ್ತಡೇಗೆ ಗೆತ್ತು ಕೊಡ್ತೀನಿ ಅಂಚಿತ್ತಿನ ಸಾರಿ ಇತ್ತೆ 16 ವರ್ಷ ಅವ್ನು ಬತ್ತಂಡು ಈ ಒಂಜಿ ಸಾರಿಗೆ ನಿಖಿಲ್ ಪಂಡ ನಂಬಾಯರು ಜಯಲಕ್ಷ್ಮಿ ಪರ್ಚೇಸ್ ಮಲ್ದಿನಿ ಅಂಚೆ ಎಂಕ್ ಬಕ್ಕ ಕ್ರೇಜ್ಲೆ ಇಜ್ಜಿ ಅವು ಗೆತ್ತು ನೋಡು ಗೆತ್ತು ನೋಡು ಅಂತ ಎಂಸಿಗೆ ಪೋಪೆ ಐಕ್ ಬೋಡಾದು ಒಂಜಾತ್ ಕುಂಟುಲೇನು ಅಂಗಿ ಕುಂಟುಲೆ ನನಗೆ ತೊಂಬೆ ಅವೇನು ಬುಡ್ನೆ ನಾನು ಮಸ್ತ್ ಶಾಪಿಂಗ್ ಪೋಪಿನ ತತ್ತು ಏನಡಲ್ಲ ಪರ್ಚೇಸ್ ಮಾತ ಮಲ್ತಾಡ ಡೈಲಿ ವ್ಲಾಗ್ಸ್ ಪೂರ ಪಾಡೋಲಿ ಆಂಡ್ ಎನ್ನ ಒಂದೇ ದಿನಚರಿ ದೇವಸ್ಥಾನ ಪೋಪಿನಿ ಶಾಲೆ ಪೋಪಿನಿ ಅವು ಎನ್ನ ಪೂರ ದಿನಚರಿ ಅಂಚೆ ಅದೇ ಐತಾನೆ ವೀಡಿಯೋ ಮಲ್ಪಡಪ್ಪಡು ಅಂಚೆ ಇನಿ ವಿಶೇಷ ದಿನ ಇಲ್ಲೋ ಕೇಳ್ದ ಶುಭ ಸಂದರ್ಭಡು ಎಂಕುಲು ಇಲ್ಲ ಗಣಹೋಮ ಮಲ್ತ ಐತ ಒಂಜಿ ಪೊರ್ಲದ ವೀಡಿಯೋ ಪಾಡಿಯ ಅಡ್ ಬಗ್ಗೆ ಎಂಕುಲು ಸರ್ವಸೇವೆನ್ ಕೊಡ್ತ ವರ್ಷಗೊರ ಮೇರು ಊರಿಗೆ ಬರ್ಪೇರು ಒಂಜಿ ತಿಂಗಳು ಐಟ್ ಒಂಜಿ ಸರ್ವಸೇವೆ ಕೊರ್ಪ ಐತಲ ಒಂಜಿ ಆನ ವೀಡಿಯೋ ಪಾಡಿಯ ಈಶ್ವರ ದೇವರನ ಸನ್ನಿಧಾನಕ್ಕೆ ಬತ್ತ ವಿಷ್ಣು ದೇವರನ ಒಂಜಿ ಎದುರುಡು ಪೂಜೆ ಮಲ್ತದು ಒಂಜಿ ಖುಷಿ ಆಡು ಉಂದೇ ಎನ್ನ ದಿನಚರಿ ಸೋಮವಾರ ದಂಡಿ ಭಜನೆ ಬರ್ಪೆ ಆಡ್ ಬಕ್ಕ ಜಾಸ್ತಿ ಭಜನೆ ಇಡು ಬಕ್ಕ MC ಮಲ್ಪನ ಇಟ್ಟು ಸಿಂಗಿಂಗ್ ಉಂದೇ ಎನ್ನ ಲೈಫ್ ಆತಂಡು ಅಂಚ ಡೈಲಿ ವ್ಲಾಗ್ ಮಲ್ಪನತಿ ಅಂದಲ್ಲ ಇಜ್ಜಿ ನಿಗಲಿಗೆ ಒಂಜಿ ವ್ಲಾಗ್ ಇಷ್ಟ ಆತ ನಂದೇನೊಂದು ನನ್ನ ವಾವ ಟೈಪ್ದ ವೀಡಿಯೋಸ್ ನಿಗಲಿಗೆ ಬೋರ್ಡ್ ಪನ್ಪಿನವೇನು ಕಮೆಂಟ್ ಪಾಡ್ಲೆ ನನ್ನ ಒಂಜಿ ಹತ್ತು ಎಡೆಡ್ ಕುಕಿಂಗ್ ವೀಡಿಯೋ ಅದು ಪಡು ಟ್ರಾವೆಲ್ ವ್ಲಾಗ್ ಅದು ಪಡು ಪಾಡ್ಕಾಸ್ಟಿಂಗ್ ಮಸ್ತ್ ಇಷ್ಟ ಇಂಟರ್ವ್ಯೂ ಪೂರ ಮಲ್ಪುನ್ ಪನ್ನಂಡ ಮಸ್ತ್ ಇಷ್ಟ ಜನಕ್ಕಲೇನ ಒಂಜಿ ಟ್ಯಾಲೆಂಟನ್ನು ಒಂಜಿ 10 ಜನಕ್ಕೆ ತೋಜವನ ಎಂಕ್ ಮಸ್ತ್ ಇಷ್ಟ ಅಂಚದಾನು ಪಾಡ್ಕಾಸ್ಟ್ ಮಲ್ತಂದುಪ್ಪೆ ಜಾಸ್ತಿ ಜನ ಅನ್ಪೇರು ಐಟು ವ್ಯೂಸ್ ಪೋಪುಜಿ ನಮಕ್ ವ್ಯೂಸ್ ಬುಡ್ಚಿ ನಮಕ್ ವ್ಯೂಸ್ ಆಗತ್ತೇಜಿ ನಮಕ್ ಖಾಲಿ ಎಡ್ಡೆ ಒಂಜಿ ಪ್ರತಿಭೆನು ಸಮಾಜಗೂ ಗೊತ್ತು ಮಲ್ಪೋಡು ಪನ್ಪಿನವೇ ಎನ್ನ ಒಂಜಿ ವಿಚಾರ ಅಂಚದು ಪನಗ್ಯಾನ್ ಪಾಡ್ಕಾಸ್ಟ್ ನನ್ನ ದುಂಬುಗಳ ಮಲ್ಪೆ ಅಂಚನೆ ಕುಕಿಂಗ್ಲ ಮಲ್ಪೆ ಎನ್ನ ಪೂರ ವೀಡಿಯೋಸ್ ಇಷ್ಟ ಉಂಡುಂಡು ಯಾನ್ ಎನ್ನೊಂದು ಈ ಒಂಜಿ ವೀಡಿಯೋನೇ ನಾನು ಇಡೇಗೇನು ಮಲ್ತೊಂದಲ್ಲ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ. ಬಾಯ್ ಬಾಯ್.